అధికారుల మీద సత్యమంజురులు
ಕಾಂತಿತ್ತಿನ ಕುಟುಂಬ, ಭಕ್ತಿತ್ತಿನ ದೈವ, ಪುಣ್ಯತ್ತಿನ ನಿನ್ನ ಕರ್ಮಸ್ಥರು, ಇಡೀ ಸಂಸಾರ ಸೇರಿ ದಾದನಂಜಿ ಪುರ್ತಕು ಸ್ವಾಮಿ ಪುಣ್ಯಾದಿಗ ದಾದನಂಜಿ ಪುರ್ತಕು ನಿನ್ನ ಕಾಲದ ಕಟ್ಟು ವರ್ಷದ ಸಿಂಗಾದ ಮೆಚ್ಚಿ ಕೊರಡು ಪಂಪಿನ ಕುಟುಂಬ ನಿರ್ಧಾರ ಮಂತದ ಅನ್ನನೆ ಕೊಣ್ಣನೆ ಮಂತಿಚ್ಚಿನ ದಿನಮಾನ ಮಂತಿಚ್ಚಿನ ದಿನಮಾನೋಡು ದಾದನಿ ನಿತ್ಯ ದಿನಟು ದಾದನ ಬಾಲು ಭಂಡಾರ ಉಂಚಿನ ಸಮಯ ಎತ್ತೆಯರು ಉಂಚಿನ ಬಾಲು ಭಂಡಾರ ದಪ್ಪಿರಿದಪ್ಪು ಉಂಚಿನ ಸಮಯ ಅಂಚನೆ ಜಗತ್ತಿನ ನಾಗ ಬೆಮ್ಮೆರೆಂದು ಮುದಿ ಒಂದು ಗಂಡಿಗಾಪನ ಗಣಪತಿಯಿಂದ ಮುದಿ ಒಂದು 7 ಜನ ಗಂಗೆ ತೀರ್ಥ ಮೀಸ 7 ಜನ ಶಕ್ತಿನೆಂದು ಮುದಿ ಒಂದು ಬಪ್ಪನಾಡಿ ಉಳ್ಳಾಲ್ದಿಂದ ಮುದಿ ಒಂದು ಕೊಲ್ಲೂರು ಮುಖಾಮಿಕೆನದು ಮುದಿ ಒಂದು ಅಂಚನೆ ಕಟೀಲು ಉಲ್ಲಾಲ್ದಿಂದ ಮುದಿ ಒಂದು ಅಂಚನೆ ಪೊಲಾಲಿ ರಾಜರಾಜೇಶ್ವರನೆಂದು ಮುದಿ ಒಂದು ಅಂಚನೆ ಕದೆ ಮಂಜುನಾಥ ಸ್ವಾಮಿನ ಮನಸ್ಸನ್ನು ಒಂದಾನ ಮಂತಂದು ಅಂಚನೆ ಮಂಗಳದೇವಿನ ಮನಸ್ಸನ್ನು ಒಂದಾನ ಮಂತಂದು ಅಂಚನೆ ಕ್ಷೇತ್ರದ ಸೂರ್ಯನಾರಾಯಣ ದೇವರನ ಮನಸ್ಸನ್ನು ಒಂದಾನ ಮಂತಂದು ಅಂಚನೆ ಪಂಚಲಿಂಗೇಶ್ವರನ ಮನಸ್ಸನ್ನು ಒಂದಾನ ಮಂತಂದು ಅಂಚನೆ ಯಾವ ಕಾಲದ ಮಣ್ಣು ಯಾವ ಕಾಲದ ಮಾಯ ಪಂಪಿನ ಬೊಂಡಂತಿಲದ ಮಣ್ಣದ್ದು ಎಕ್ಕುರದ ಮಣ್ಣಗೆ ಸಾಲೆಣ್ಣ ಸಂತೇಸಿನ ಬೇರಿ 19 ಬಲ ತಮಗು ಇಷ್ಟಪಡಿದ ಗಜ ಊರ್ದು ನಿಜ ತಂಪಿನ ಕೆಳಗೆ ಗೋಚಾರ ಮಾಯ ಗೋಚಾರ ಮಾತ್ರೆ ಆನಂದ ಬೊಣ್ಣ ಸಂಸಾರ ದಿನ ಬಕ್ಕ ಕೋಡ ತೈ ಉಲ್ಲಾಯ ಪಂಪಿನ ಬಾಯಿಡು ಬರ ವಾಸ ಕೊರಪಂಬೈತಿಚ್ಚಿನ ಮಾಯ ಶತಮಾನೋಡುತ್ತಿನ ಮಾಯ ಭೂಮಂಡಲಕ್ಕೆ ಬರ್ತದೆ ಭೂಮಂಡಲವನ್ನು ಬಡ್ದು ನಿನ್ನ
ధన్యవాదాలు.